ಹೇ ಗೈಸ್ ಮಾತಾಡ್ಲಿಕ್ಕೆ ಗಡ್ಡೆಡ್ತನಪ್ಪ ಸೊ ಒಂಜಿ ಬ್ಲಾಗ್ಗೆ ಸ್ವಾಗತ. ಸೊ ಗೈಸ್ ನಮ್ಮ ಮಾತಾಡ್ತೆ ಒಂಜಿ ಗ್ಲೋಬಲ್ ವಿಲೇಜ್ ಪೋಂದುಲ್ಲ ಜವನೇರ್ ಪೂರ ಸೇರಿದೆ. ಸೊ ಮಾತ ನಲ್ಲ ಉಳ್ಳಿದೆ ಜನ ಬರ್ಪೇರು ಬನ್ನಾಗ ಬಂತು. മുടിയാട്ടും കടലും കണ്ടേ, കലിയാടണ കാടും കണ്ടേ, പൊടിമഞ്ഞും മഴയും കൊണ്ടേ ഞാനെന്ന ഭാവം മാഞ്ഞേ. മുടിയാട്ടും കടലും കണ്ടേ, കലിയാടണ കാടും കണ്ടേ, ഒടിമഞ്ഞും മഴയും കൊണ്ടേ ഞാനെന്ന ഭാവം മാഞ്ഞേ. മേലെ വെൺമുകിലും കണ്ടേ, ഓരത്തൊരു മലരും നിൽപ്പേ, കളിപാടും കിളിയെ കണ്ടേ ഞാനെന്ന ഭാവം മാഞ്ഞേ. ಎಸ್ ಗಾಯ್ಸ್, ಸೊ ನಮ್ಮ ಜವನೇರು ಪೂರ ನಮ್ಮೆತ್ತೆ ಮೂಲು ಗ್ಲೋಬಲ್ ವಿಲೇಜ್ ಬೈದ. ಸೊ ಮೂಲು ಜಸ್ಟ್ ನಿಗ್ಲೆ ಕೊಂಚ ಎಂಟ್ರೆನ್ಸ್ ಸ್ವಲ್ಪ ತೋಜಾವೆ ಗೈಸ್. ಮೂಲು ತುಲಿ ಒಂದು ಪೂರ ತಾದ ಬಂದು ನೆಕ್ಕೊಂಜಿ ಬೈಕರ್ಸ್ ನಗಲ್ನ ಪ್ಯಾರಡೈಸ್ ಇಂದ ಬನ್ನುಲಿ ಪೂರ ಎಕ್ಸಾಟಿಕ್ ವೆಹಿಕಲ್ಸ್. ವಾವ್ ಓಕೆ. ಸೊ ಗೈಸ್ ನಮ್ಮ ತೊಲೆ ಪೋಯಿ ಹೋದ್ವರ್ಕ. ಸೊ ಗೈಸ್ ನಮ್ಮ ಊರು ಎಂಚ ಪಂಡ ಜಾತ್ರೆ ಇಡು ಬೇತೆ ಬೇತೆ ನಮೂನೆದ ದಾದ ಮನ್ಪುನು ನಮ್ಮನೆ ಫುಡ್ಸ್ ಸ್ಟ್ರೀಟ್ ಫುಡ್ಸ್ ಮತ್ತು ಒಪ್ಪುಣದ ಅಂಚನೆ ಎಕ್ಸ್ಪೋರ್ಟ್ ಎಂಚ ಪಂಡ ಬೇತೆ ಬೇತೆ ಕಂಟ್ರಿದ ಬೇತೆ ಬೇತೆ ನಮೂನೆದ ಫುಡ್ ಅಕಲ್ನ ಕಲ್ಚರ್ ಮತ್ತೆ ಇರ್ತೇನೆ ಕರೆಕ್ಟ್ ಅದ. ಸೊ ಮೂಲ ಗ್ಲೋಬಲ್ ವಿಲೇಜ್ ಇಡು ಎಂಚ ಪಂಡ ಬಾಕಿ ಬಾಕಿದ ಬೇತೆ ಬೇತೆ ನ್ಯಾಷನಾಲಿಟಿ ಎಂಚ ಡೈವರ್ಸ್ ಅದುಂಡು ಅಕಲ್ನ ದಾದ ಮಾತ್ರ ಸ್ಪೆಷಾಲಿಟೀಸ್ ಉಂಡು, ದಾದ ಫುಡ್ಸ್ ಉಂಡು, ಅಥೆಂಟಿಕ್ ಫುಡ್ಸ್ ಆಯ್ತ ಬಗ್ಗೆ ಮಾತ್ರ ಒಂಜಿ ಶೋಕೇಸಿಂಗ್ ಲೆಕ್ಕ. तो तू लेने के लिए तो जावे ನೆಟ್ಲ ಬೇತೆ ಬೇತೆ ಪೆವಿಲಿಯನ್ಸ್ ಉಂಡು. ಸೊ ಇತ್ತೆ UAE ಅಂಚನೆ ಇಂಡಿಯಾ, ಪಾಕಿಸ್ತಾನ್, ಶ್ರೀಲಂಕಾ ಅಂಚನೆ ವೆರೈಟಿ ಮಾತ ದಾದ ಬಂದ್ಪುನು ಬೇತೆ ಬೇತೆ ಕಂಟ್ರಿದ ಬೇತೆ ಬೇತೆ ನಮೂನೆದ ದಾದ ಬಂದ್ಪುನು ಅಕ್ಕಲ್ನ ಕಲ್ಚರ್ದ ಬಗ್ಗೆ, ಅಕ್ಕಲ್ನ ಫುಡ್ದ ಬಗ್ಗೆ, ಅಕ್ಕಲ್ನ ದಾದ ಬಂದ್ಪುನು ಡೆವಲಪ್ಮೆಂಟ್ಸ್ದ ಬಗ್ಗೆ, ಅಕ್ಕಲ್ನ ಕಂಟ್ರಿಡ್ ದಾದ ಉಂಡು ಐನು ಶೋಕೇಸ್ ಬಂದ್ಪುನ ಒಂಜಿ ಡಿಸ್ಪ್ಲೇ ಟೈಪ್. ಓಕೆ ಅಚ್ಚು ಮತ್ತೆ ಟರ್ಕಿಸ್ ಐಸ್ ಕ್ರೀಮ್ ತಿಂದೇರಿ. ಸೊ ಆರ್ಡರ್ ನಂಜಿಗೆ ಏನಿಗೆ ಎಂಚೆತ್ತೇನೆ ಮೇಡಮ್ ಎಂಚೆತ್ತನು ಎಡೆತನ selling ice cream that is in your dream. Make together at whatever, mix it up with milk and cream. Blue, red, yellow, all of them are one stone. Yummy, yummy flavor, we want to eat some more. I am selling ice cream that is in your dream. Make together at whatever, mix it up with milk and cream. Pink, brown, yellow, one of them I want to. Yummy, yummy flavor, we want to eat some more. ಎಲ್ಲ ಫುಲ್ ವೈರಲ್
ಇಂದು ನಮ್ಮ ಸಂದೇಶ ಹಲೋ ಹಲೋ. ಸೊ ಅಂಚನೆ ನಮ್ಮ ಮುಲ್ಲು ಜವನೆ ಉಳ್ಳೇರು ನಮಸ್ಕಾರ. ಇಂಚೊಂಜಿ ನಮ್ಮ ಮಲ್ಲ ಜವನೆ ಉಳ್ಳೇರು ಎಲ್ಲಿ ಬಾಲೆ ಬೊಡಿ ಬಾಲೆ. ಇಂದು ನಮ್ಮ ಅಪ್ಪಟ ವಿಷ್ಣುವರ್ಧನ್ ಹಾಗೂ ಶಂಕರ್ನಾಗ್ ಅವರ ಅಭಿಮಾನಿ ನಮ್ಮ ಅವಿನಾಶ್ ಅವರು ಪಟ್ಟ ಶಿಷ್ಯ ಅಂಚನೆ ಅಸಿದೆ ಹಲೋ ಎಂಚೋಲ್ಲರ್ ಎಂಚ ಐಸ್ ಕ್ರೀಮ್ ತಿನ್ಪಾರ ನಮ್ಮ ಮಾತ ಮುಲ್ಪ ಒಲ್ಲ ಮಾತ ತೂತಿನಾನೆ ಅಂದ ಪ್ಲೇಸ್ ದೊಂಬವಾರ ಬೈದಿತ್ತ ಮದುವೆ ಚೂರು ಬೇಕು ಮಾಡ್ತಪ್ಪ ಮದ್ವೆ ಅದು ಆರು ನಮ್ಮ ಸೀನಿಯರ್ ಅಜ್ಜಿರು ಎಂತ ಗೊತ್ತುಂಡೆ ಆರು ನಮ್ಮ ಸೀನಿಯರ್ ಅಜ್ಜಿರು ಅಶ್ವಿತೇರ್ ಪಂಡ ನಮಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪರ್ಸನ್ ಏತೆ ಸಮಯ ಆರು ಒಂಜಿ ಮದ್ವೆ ಪಂಡ ಒಂಜಿ ಬಾರಿ ಮಲ್ಲ ಒಂಜಿ ಆರು ನಮ್ಮ ದತ್ತೆರೆಲ್ಲ ಇರುತ್ತೆ ಆರು ನಮ್ಮೆರೆತ್ತುವರೆ ನಮ್ಮ ಆರ್ನ ಫುಲ್ ಮದುವೆದ ವಿಡಿಯೋ ದೂತ ಲಾಸ್ಟ್ ಬೆಚ್ಚದು ಬರ್ಪುಜೇರ ನಮ್ಮೇರು ಒಳ್ಳೆರು ಅಂಚಾದ ಪುನಃ ಆರೊಂಜಿ ಸೀನಿಯರ್ ಜನ ಅದೇ ಒಂಜಿ ಮರ್ಯಾದೆ ಏಪಲ್ ಉಂಡು. ಸೊ ಗೈಸ್ ಮೂಲೊಂಜಿ ಪಲ್ಲಿ ಉಂಡು ಭಾರಿ ಶೋಕದೊಂಜಿ ಪಳ್ಳಿ ನಾನು ರಿಲೀಜಿಯಸ್ ಆದ ಅಂಚ ಬನ್ನತ್ತು ಭಾರಿ ಶೋಕ್ ಉಂಡು ಮಾತ್ರ ಸೋಜ ಒಂದ್ಲೆ. ಈ ವಿಡಿಯೋನ ತೂಪುನಂಚಿನಕ್ಲ ಮಾತ ನಮ್ಮ ಸಬ್ಸ್ಕ್ರೈಬರ್ ನಕಲು ಲೈಕ್ ಶೇರ್ ಕಮೆಂಟ್ ಮಲ್ಪೊಡಿ ಒಕ್ಕ ತಿರ್ತು ಒಂಜಿ ಗಂಟೆ ಉಂಟು ಒಂದು ಟೈನ್ 4 ಸಲ ಬಿಟ್ಟರೆ ತೊಂದರೆ ಇಜ್ಜಿ ಐನೇ ಸರ್ಕಾರ ಒಟ್ಟು ಗೊತ್ತಾಂಡಿ ಬೊಕ್ಕ ನಮ್ಮ ಅರ್ಧ ಗಂಟೆ ಜೈಕಿನಿಗಳ ಗೊತ್ತಾಂಡಿ ಮೇರು ಮೊನ್ನೋಡು ಮೇರೆಗಾದ್ದೇನೆ ಮೇರೆ ಬುಕ್ ಆದ್ದೇರು ಆರು ಬುಕ್ ಆದ್ದೇರು ಮೇರು ಆಲ್ರೆಡಿ ಬುಕ್ಡ್ ಪಂಡ ಮೇರು ಮಲ್ಟಿ ಬುಕ್ ಅಲ್ಟ್ರಾ ಬುಕ್ ಉಂದು ಹೋಗೋದಿಲ್ಲ ಮುಲ್ಪಾಲ ಅಂದ ಈ ಜನ ಉಂಡತ್ತೆ ನಮ್ಮ ಮೇನ್ ಜನ ಹಣ ಒಂತೆ ಬಾ ಬಿ ಬಾ ಮಾತುಂಡು ಅದು ಒಂತೆ ಕಸಂಟಿಗೆ ಒಂದು ಎಂತ ಗೊತ್ತೇನೆ ಒಂದು ಮಾಳದ ಮುನ್ನೆ ಮಾಲದ ತುಳಿ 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 ಇತ್ತಿಲ್ಲ ಬಾಡ್ಲಿ ಬೈಕ್ಲ ಕಮ್ಮಿಜ್ಜಿ ಇರ್ನ ಐಸ್ ಕ್ರೀಮ್ ಮುಗಿಜಾ ಐಸ್ ಕ್ರೀಮ್ ಮುಗಿಜಾ ಇರ್ನ ಐಸ್ ಕ್ರೀಮ್ ಮುಗಿಜಾ ಎಡ್ಡುಂಡ ಇಜ್ಜ ಎಡ್ಡೇಜಿ ಒಂದೇ ಖಾಲಿ ಒಂದೇರು ಐಸ್ ಕ್ರೀಮ್ ಅದ ಬಿಡ್ರಪ್ಪ 22 23 ಮೂಲದ್ದು ಗಿಜಿಟ್ಟಾರ ಏ ರಾತ್ರಿ 10 ಗಂಟೆಗೆ ನಂದು ಶೇಡ್ಸ್ ಎಲ್ಲ ಕನ್ನಡ ಕೊಡ ಯಾರ ಇದು ಮಾರೆ ಒಂದು ತೂಲೆ ಗೈಸ್ ಈತ್ ಜನ ಒರಿಯನ ನೆಕ್ ಏ ಬೈ ಮದ್ಮೆ ಬೈ ಸುದ್ದಿ ಪೂಜೆ ಮಾರೆ ಬೇರೆ ನೀತ ನಮ್ಮ ಕಮ್ಮಿದ ಫೋಟೋಗ್ರಾಫರ್ ಕಾಂಟ್ಯಾಕ್ಟ್ ಮಾಡಿ ಅಜಯ್ ಮಿನಿ ಅಮೇರಿಕಾ ದೊಡ್ಡ ಗಾಂಧೀಜಿನ ಬಡಿಜಿ ಸತ್ಯ ವೇರಿ ಹೆಂಗ ದೇವರ ನಾಜ ಗೊತ್ತಿಲ್ಲ ನಿಂಗೆ ಗಾಂಧೀಜಿ ಅಮೇರಿಕಾ ಬೋದಿತ್ತೇರ ಅವಾಗ ಹಾರಿ ನಮಗೆ ಸ್ವಾತಂತ್ರ್ಯ ದಿಕ್ಕೆ ಯಾರೇ ಸುರು ಮಿತ್ತು ತೂಗೊತ್ತೊಂದುಂಡು ఆయన ಗಾಂಧೀಜಿನ ಬಡಿಜಿ ಕೈಟ್ ತೂಗೊತ್ತೊಂದುಂಡು ಗಾಂಧೀಜಿನ ಬಡಿಜು ಶಂಕರ್ನಾಗಲ್ಲ ಒಂದು ವಿಷ್ಣುವರ್ಧನ್ ಒಟ್ಟಿಗೆ ಸೇರಿನ ಕ್ಷಣಕ್ಕಲು ಕೆಲವೇ ಏರು ಕ್ಷಣಕ್ಕಲು ಅಂಚ ಫೋಟೋ ಕಲೆ ಒಂದು ಕಲೆ ಮಲ್ಪಡಿದ್ದೆ ಚಂಡ ಮುಂದಗಳು ತ್ರಿಮೂರ್ತಿಗಳು ಎಸ್ ಗೈಸ್ ನಮ್ಮ ಅಲ್ತದ್ದು ಬತ್ತ ಇಂಚಿಗೆ ರೋಡ್ ಆಫ್ ಏಷ್ಯಾ ಅಂತ ಬೈದ ಒಂದು ರೋಡ್ ಆಫ್ ಏಷ್ಯಾ ತೋಜವೆ ಗೈಸ್ ನಿಕ್ಲಿಗೆ ಸೊ ಒಂದುವೇ ರೋಡ್ ಆಫ್ ಏಷ್ಯಾ ಆಹಾ ಮೂಲ್ಬರ ಬಾರಿ ಶೋಕ್ ಫೋಟೋ ಬರು ಸೈ ಗುಂಡದ ಗೈಸ್ ಗೈಸ್ ನನ್ನ ಬ್ಯಾಚುಲರ್ ಆದ ನಿಖಿಲ್ ನನ್ನ ಥಾಯ್ಲೆಂಡ್ ತೂತು ಜಿಪ ನೋಡ್ಸಿ ಸೊ ನಮ್ಮ ಮಾತಾ ಥಾಯ್ಲೆಂಡ್ ಬೈದ ಸೊ ಅಚಿತು ಒಲ್ಲ ನಮ್ಮ ಥಾಯ್ಲೆಂಡ್ ಸೊ ಥಾಯ್ಲೆಂಡ್ ತೋಜ ಸೊ ಇಲ್ಲೇ ನಮ್ಮ ಥಾಯ್ಲೆಂಡ್ ಉಲ್ಲ
ഇത്തിലി ഇത്തിലി പറങ്കിട്ടാളി സെറ്റുമ സെറ്റുമ സാ അച്ഛനും കൊച്ചനും കൊച്ചനും എത്തിയും സെറ്റുമ സെറ്റുമ സാ അത്തിലി ഇത്തിലി പറങ്കിട്ടാളി സെറ്റുമ സെറ്റുമ സാ അച്ഛനും കൊച്ചനും കൊച്ചനും എത്തിയും സെറ്റുമ സെറ്റുമ സാ. ಜಾತ್ರೆ ಎತ್ತನಲ್ಲ ಖಾಲಿ ಒಂದು ಬಿಯರ್ 50% ಆಫರ್ ಇಡು ಮೇರೆ ಮಲ್ತು ಕರ್ಪೇರಿ ಖಾಲಿ ಒಂದು ಬಿಯರ್ ಖಾಲಿ 50% ಆಫರ್ ನಿಮಗೆ ಬ್ರೋಕರ್ ಅಜಯ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಆಜನ ಪೂರ ಲಾಟಿ ಏನೋ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ನಾವು ಸಬ್ಸ್ಕ್ರೈಬ್ ಸಕಬರೈ ಅವು ಪೂರ ಸಕಬರೈ ತ್ಯಾ ಬಂದ್ಪ ಕೇಳಿ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಆಯ್ ತೂಲೆಗೆ ಆನ ಮೋನೆ ತೂಲೆಗೆ ನಾಲ್ ದಿನ ಉಚ್ಚಂದಿಲ್ಲ ಕೊಲ್ಲಿ ಗಂಟೆ ಜೊತ್ಲೆವ ಸೂಪರ್ ಸೂಪರ್ ತೂಯರತೆ ಗೈಸ್ ಒಂದು ಮಾತ ನಮ್ಮ ಇನ್ನಿತ್ತ ಫನ್ ಆತಜ ನನ್ನಲ್ಲುಂಡು ಒಂದು ಜಸ್ಟ್ ಒಂಜಿ ಟ್ರೈಲರ್ ಇನಿ ಪಿಕ್ಚರ್ ಅಬಿಬಿ ಬಾಕಿ ಹೇ ಆಲ್ಮೋಸ್ಟ್ ಮಾತ ಪೆವಿಲಿಯನ್ಸ್ ದ ಮಾತ ಲೈಟ್ಸ್ ಪೂರ ಆಫ್ ಆವೊಂದುಂಡು ಎಲ್ಲೆಲ್ಲ ಲೈಟ್ಸ್ ಮಾತ್ರ ಉಪ್ಪುನು ಸೊ ಅವಲೈತೆ ನನ್ನ ಚೂರು ಪೊರ್ತು ಆಫ್ ಆಪುಂಡು ಸೊ ಗೈಸ್ ಜವನ ಗೊಂಜಿ ಸೊ ಬೇರೆ ಗಂಚನೆ ಒಂಜಿ ಪೊದ್ದುನಾಡೊಂದುಲ್ಲೆರ್ ಲಿಂಕ್ ಒಂಜಿ ಕೊರ್ಪ ಮೇರ್ನಲ ಒಂಜಿ ಗಂಟೆ ಬೊಟ್ಲಿ ಅರೆಗೊಂಜಿ ಪೊದ್ದುನಾಡೊಂದುಲ್ಲೆರ್ ಲತ್ತು ಲವನೆ ಲಪ್ಪಟ ಜವನೆ ಅಂಚ ಎಲ್ಲ ಪೊಣ್ಣುತ್ತಿನ ಕೊರ್ಲೆ ಅವಂದಿ ಗೇರು ಬೀಜ ಆರಡ ಪಲ್ನೆ ಇಲ್ಲಡು ಬೆಂಡೆಕಾಯಿ ಅವು ಬುಲೆದನ್ ಬೇಕು ಕೊಯ್ಯರ ಪಲ್ನೆ ಇದು ನಾವು ಬಿತ್ತಗ್ಲಾ ಏನನ್ನದ ಅದಕ್ಕೆ ಗೈಸ್ ಮುಲ್ತುಲೆ ಅಲ್ಪ ರಡ್ಡು ಜನ ಕಪ್ಪು ಬೊಕ್ಕ ಒಂಜಿ ಗ್ರೀನ್ ಅಂಗಿದಕ್ಲುಲ್ಲೆ ಅಲ್ಪ ತಿರ್ಗಲಿ ಅಕ್ಕುಲುಲ್ದಕ್ಕೆ ಒಂಜಿ ಏರ್ಲಿ ಇಪ್ಪನ್ಲೆಕ್ಕ ತುಲೆಗೆ ಈ ಜನ ಏರ್ಲ ಉಪ್ಪು ಜನ ತುಲೆ ಅಕ್ಕುಲು ಇಂಚಿನ ಪಂಡಲ ಒಂಜಿ ಒಂಜಿ ದಾಲ್ ಇಪ್ಪನ್ಲೆಕ್ಕ ಪೋದುಲ್ಲೆ ಅಕ್ಲೆಗೆ ಒಂಜಿ ದಾದ ಪಾತೆರ್ಗ ನಮ್ಮ ಉಂತ್ಲೆ ಗೈಸ್ ಬೋಲಿ ಉಂತ್ಲೆ ಗೈಸ್ ಬೇರೆ ನಮ್ಮ ದೋಸ್ತಿ ಸಂದೇಶ ಬೇರೆನಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಗಂಟೆ ಎಲ್ಲ ಬಿಟ್ಟು ಏನ ಗಂಟೆ ಜೀರು ಇನ್ಸ್ಟಾಗ್ರಾಮ್ ಶಿವಮೊಗ್ಗದ ಗಂಟೆ ಒಂಚೂರು ಶಿವಮೊಗ್ಗದ ಗಂಟೆ നമ്മളല്ല നമസ്കാരം നമസ്കാരം പത്തില്ലേ ನೇರ್ಬೇಕು ಅಂತ ಪಂಡ್ರೆ ಸಾಧ್ಯ ಇಜ್ಜಿ ನೇರುಂಡತ್ತೆ ತಿಲಾಕಿ ಆರ್ನಲ್ ಅಂಜಿ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ ಇನ್ಸ್ಟಾಗ್ರಾಮ್ ಲಿಂಕ್ ಮಾತ ಪೊಣ್ಣುಲು ಲೈಕ್ ಕೊರಡ ಆರ್ನ ಫೋಟೋಗೆ ತಾಪುಡು ಹತ್ತು ಪೊಣ್ಣುಲು ಮೆಸೇಜ್ಲ ಮಲ್ಪಲೇವಾ ಮೆಸೇಜ್ಲ ಮಲ್ಪಲೇವಾ ನನ್ನ ಪಿರ ಪಿಜ್ಜಿ ಎಂದ ಒಂದಿರು ಮೆಸೇಜ್ಲ ಮಲ್ಪಲೆ ಜಾಗ್ರತೆ ಲೈಕ್ ಶೇರ್ ಕಮೆಂಟ್ ಇಪ್ಪಾಡು ಬೊಕ್ಕ ತಿಲಕನಲ್ಲ ರಿತೇಶ್ನಲ್ಲ ಇನ್ಸ್ಟಾಗ್ರಾಮ್ ಐಡಿ 100% ಮಾಡುವ ಐಜಿನಲ್ಲ ಕಮೆಂಟ್ ಇನ್ಸ್ಟಾಗ್ರಾಮ್ ಸೋನು ಶೆಟ್ಟಿ ನಾಡ್ದೆಲ್ಲ ಪನ್ಲೆ ಅವು ಎನ್ನ ಹತ್ತಿ ಅದು ಗೊತ್ತುಜಿ ಸೊ ಸಾರಿ ದೇ ಆಕುಲ್ ಅಂತ ತುಲಿಗೆ ಅಲೆಮಾರಿ ಗಾಯ್ಸ್ വെള്ളം കുതിച്ച് കൊമ്പത്ത് നോക്കി നിന്നു ദൂരെ നിന്നു കളി പറഞ്ഞു കുറുകും കുരുന്നു കക്കക്കുരുവി നിന്റെ കുട്ടിക്കുറുക്ക അരുതാത്ത കാര്യം നോക്കി കൊതിച്ചു കുക്കുരു കുക്കുറുക്കൻ ഉത്തരം അന്നു പറഞ്ഞു മുന്തിരി പുളിക്കുമെന്ന് മുന്തിരി കണ്ട് കൊതിച്ച് നാക്കിൽ വെള്ളം
ಅರ್ಬು ಬೋತಿ ಆಲ್ರೆಡಿ ಬುಕ್ ಆತಂದು ಎಕ್ಸ್ಪೈರಿ ಆಗ್ತದೆ. ಅಂತೀರಿ ಹೀಟ್ ಸೈಡ್ പോകുന്നുണ്ട് ಹೀಟ್ ಫುಲ್ ಹೀಟು ಡುಲ್ಲಿ ಯಾರಾಗ ಮುಗ್ಬಾನ ಬೋದು ಅಕ್ಕ ಅಕ್ಕ ಈರೊಂಜಿ ವ್ಲಾಗ್ ಒಂದು ತೋನಿತ್ತೇಡ ಬೇರೆ ಒಂಚೂರು ಬಾರಿ ಜೋರಾತ್ರಿ ಹೀಟ್ ಡುಲ್ಲೇರು ಒಂಚೂರು ಬೇರೆ ತಂಡ ಮಲ್ಪಡವೆ ಪಾತೇರ್ದು 2 ಕ್ಲಾಸ್ ಎತ್ತೊಂದು ಒಂಚೂರು ತಂಡ ಮಲ್ಪಡವೆ ಅಕ್ಕ ಗೊತ್ತಂಡಿ ಬೇರೆ ತೋನಿತ್ತಿನ ಮೇರೆ ಬುಡೇದಿ ಗೈಸ್ ಗೈಸ್ ಏನು ಇಬ್ಬರು ವಿಷಯ ಬಂದ್ರೆ ಮರತ್ನಿ ಈ ಜನ ನಮ್ಮ ಪಕ್ಕ ಕೈತಲುಪ್ಪು ನಂಬೇರು ಅಶ್ವಿತ್ ಎಂಬೇರು ಹೊಲ್ತಾರೆ ಗೊತ್ತುಂಡ ಹೊಲ್ತಾರೆ ನೀ ಪದೋದ ಜನ ಗೈಸ್ ಎಂಬೇರು ಮದಿಮೆ ಆತನು ಮದಿಮೆ ಅಲ್ಪ ಜನ ಇತ್ತು ಏರ್ಲ ಪನ್ಲೆ ನೀ ಪದೋದ ಜನಕ್ಕಲು ಎಡ್ಡೆ ಜನ ಪನ್ಪೇರತ್ತೆ ಮೂಲ್ ತೂಲೆ ಹೋಗುನು ಮೂಲ್ ರಡ್ಡೆ ಕುಲೊಂದು ಇವರನ್ನು ಕಂಡದ್ದಾದ್ರು ಅದದು ಒಂಚೂರು ಕ್ಲಾಸ್ ದೇತಲ್ಲೇ ಆಕ್ಚುಲಿ ಬೇರೆ ಇಮ್ಮೇನಲ್ಲ ಒಂಜಿ ಬೇರೆ ಬೇರೆ ಮಿಜಾರ್ಡ್ ನನ್ನ ಸೆಟ್ಲ್ ಆಪ್ ನಂದು ಅಜಿಂದು ಪಲ್ಲೆ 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 ಅದೇ ಕಾದ ಆರನೇ ಕಡೆ ಕೆಟ್ಟ ಇರು ಸುಮಾರು ನನ್ನ ಬೇರೆ ಕೆಟ್ಟವನ ಸೋನಲ್ ಸೋನೆ ನಕ್ಕದೆ ಪಲ್ಲೆ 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 ಗೊತ್ತುಂಡೆ ಪಂಡ ಫ್ರೆಂಡ್ಸ್ ಪಂಡ ಮೂಲ ಏರ್ಲ ಮರ್ಯಾದೆ ಕೊರ್ಬೋದು ಸೊ ಫ್ರೆಂಡ್ಶಿಪ್ ನಮ್ಮ ಕೊರ್ಪನ ಮರ್ಯಾದೆ ಫ್ರೆಂಡ್ಶಿಪ್ ಮಣ್ಣಾಗಿ ಓದ್ಕೊಂಡಿರೋ ದೇವರನ್ನ ಕಲ್ಲು ಅಂತ ತಿಳ್ಕೊಂಡು ತಿಳಿದ್ಬಿಟ್ಟೆ. ಗೈಸ್ ನಿಕ್ಲೆ ಪನ್ಲೆ ನಿಖಿಲ್ ತೀರ್ಮಾನ ಕಾಂಡೆ 3 ಗಂಟೆಗೆ ಲಕ್ಕದು ಪಾತೆ ತೀರ್ಮಾನ ನಿಕ್ಲ ಕಾಂಡೆ 3 ಗಂಟೆ ಅರ್ಲಿ ಮಾರ್ನಿಂಗ್ ಲಕ್ಕದು ಐತರದಾನಿ ಸಂಡೆ ಐತರದಾನಿಲ್ಲ ಕಾಂಡೆ 3 ಗಂಟೆ ಲಕ್ಕದು 12 ಗಂಟೆ ಮುಟ್ಟ ಪುಂಡಿ ಬೇಯ್ಪಾದು ಐದು ಬುಗ ಬೀರ ಮಧ್ಯಾಹ್ನ 2 ಗಂಟೆ ಹಿಡಿದು ಬೀರ ಇಂಟರ್ನ್ಯಾಷನಲ್ ರೀಚಾರ್ಜ್ ಮಂತದು ಪೀರಾ ಪಾತೇರ್ ನಾವು ಫ್ರೆಂಡ್ಶಿಪ್ ಅತ್ ಲವ್ ಕ್ವಶನ್ ಮಾರ್ಕ್ ನಿಕ್ಲೆಗೆ ಬುಡ್ನ ಡಿಸೈಡ್ ಅಂಡ್ ಕಮೆಂಟ್ ಇಫ್ ಯು ರಿಯಲಿ ಲೈಕ್ ಪ್ಲೀಸ್ ಅರ್ನ ಗಂಟೆ ಬಿಟ್ಲೆ ಊಫಿ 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 ಎಲ್ಲ ಬದುಕೋನು ಗೈಸ್ ಮೇರೆ ಕೊಂಚ ಡೌಟ್ ಕುದುರೆಗೆ ಆ ಕುದುರೆಗೆ ಹತ್ತು ಅವನು ಮಿತ್ತದ ಆ ಕುದುರೆಗೆ ದಾದುಂಡ ಟಾಯ್ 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 ಉಂಡ ಅವ್ನು ಪನ್ಪೇರು ಈತ್ ಮಲ್ಲಗೆ ದಾದ ಕುದುರೆದ ಕಾರ್ ಹತ್ತಿ ಜುಟ್ಟು ಹೆಂಗೊಂಜಿ ದಾದ ಹೇಳ್ತಾನೆ ಮಲ್ಲ ಬೇಜಾರು ದ್ರೋಹಿಲಿ ಪೂರ ಊರೆನ್ನೆಲ್ಲ ಫೋಟೋ ತೆಗ್ತಾರೆ ಎನ್ನ ಫೋಟೋ ತೆಪ್ಪಡ ಒಂದು ಊರಿ ನನ್ನ ಮನಸ್ಸಿಗೆ ಅಂಚನೆ ತಿರ್ಗಿ ತೆಲಿಪ ಅತ್ತಿ ಆಲ್ರೆಡಿ ಒಂಜಿ ತಿಕ್ಕಿದ್ದೀನಿ ದಾಯಿಗೆ ಬಣ್ಣಗ ಮಲ್ಲ ಬಗಲ್ದಿ ಎನ್ನ ಇನ್ನು ಟ್ಯಾಲೆಂಟ್ ತೋಜ ತೋಜ ಅಂತ ನಾನು ಅಂಚದಲ್ಲ ಬಂದಿದ್ದಿ ಗೈಸ್ ಯಾನ್ದಲ್ಲ ಪ್ರೊಫೆಷನಲ್ ಫೋಟೋಗ್ರಾಫರ್ ಸೊ ಹೆಂಗ ಗೊತ್ತುಜ್ಜಿ ನಾನು ಕಲ್ಪುಂಡು ಬಣ್ಣ ಕಮ್ಮಿದ ಮಾಲ್ ಬರ್ಪುಂಡು ಬಣ್ಣ ಕಲ್ಪುಂಡು ಅಂಚಾದು ಸೊ ಗೈಸ್ ಇನ್ನಿತ ಕಂಟೆಂಟ್ಗಳಿಗೆ ವರ್ಸಟೈಲ್ ನೆಟ್ ದಾದ ಮಾತ ಮಿಕ್ಸ್ ಆತನ ಗೊತ್ತುಜ್ಜಿ ಸೊ ಮಾತ ಬೀಪ್ಸಿತ್ತಿನ ಮಾಫ್ ಮಲ್ಪಲೆ ಪೂರ ನಮ್ಮ ಜವನೇರೆ ಪೂರ ಜಾಲಿ ಜಾಲಿಗೆ ಬನ್ನವೆ ಓಕೆ ಸೊ ಬೇಜಾರು ಮಲ್ಪಡೆ ಸೊ ಲವ್ ಯು ಗೈಸ್ ಸೊ ಇಫ್ ಯು ರಿಯಲಿ ಎಂಜಾಯ್ ದಿಸ್ ವಾಕ್ ಪ್ಲೀಸ್ ಡೂ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಬೆಲ್ಲೈಕನ್ಲ ಒತ್ತಲೆ ಜಿಗ್ಗಡುಪ್ಲೆ ಜಾಲಿ ಡುಪ್ಲೆ ಅಂಚನೆ ನಮ್ಮ ಹಸ್ಕಿಲ ನಮ್ಮ ಜವನ ಒಟ್ಟಿಗೆ ಮಾತು ಸೇರಿದೆ ನಮ್ಮ ಅಂಚನೆ ಮೂಲೊಂಜಿ ಜವನೊಂಜಿ ಪಿಕ್ಕಲ ಒಟ್ಟಿಗೆ ದೆತ್ತೊಂದು ನಿಕ್ಲಿಗೆ ಮಾತು ಟಾಟಾ ಬೈ ಬೈ ಪನ್ನೊಂದು ಕಂಡೆ ದೂಪ್ನಗ್ಲಿ ಗುಡ್ ಮಾರ್ನಿಂಗ್ ಈವ್ನಿಂಗ್ ದೂಪ್ನಗ್ಲಿಗೆ ಗುಡ್ ಈವ್ನಿಂಗ್ ಅಂಚನೆ ಕತ್ಲ ದೂಪ್ನಗ್ಲಿ ಗುಡ್ ನೈಟ್ ಲವ್ ಯು ಸೋ ಮಚ್ ಸಿ ಯು ಇನ್ ದ ನೆಕ್ಸ್ಟ್ ಅಪ್ಕಮಿಂಗ್ ವ್ಲಾಗ್ ಗೈಸ್ ಬೈ ಬೈ Tinta, tinta,